Hi guys, ಯಾನ್ hi ಇತ್ತೆ ಯಾನ್ ಡೈಲಿ ಬ್ಲಾಗ್ ಪಾಡೊಂದುಲ್ಲತ ಯಂಗ್ ಕೇಂಡನ ಎಂಗೊತ್ತುಂಡು ಮಾತೆಲ್ಲ ತೂಲೆ ಅಂಚನೆ ಲೈಕ್ ಮನ್ಪ್ಲೆ. ಯಾನ್ ಇಲ್ಲದಾನೆ ಜಾಸ್ತಿ ಇತ್ತೆ ವಿಡಿಯೋ ಮಂತೊಂದಿಪ್ಪುನಿ. ಈರ್ ಏತ್ ಒಂಜಿ ಇಂದು ಮಲ್ತಂಡಲ ಆತೆ ನೋಡ ಆತೆ. ಯಾನ್ ಲೆತ್ತನ ಬರ್ಪಲ್ ಮಾತ್ರ ಅವನಿಗೆ ಖುಷಿ ಇತ್ತ ವಿಷಯ ಬಲ. ಸಪೂರ್ ಎತ್ತಾಲ್ ಫಸ್ಟ್ ಪಿಂಕಿ ತೆಂತ ತೋರಾತಾಲ್ ಏನ ಲೆಕ್ಕ ಏನ ಲೆಕ್ಕ. ನರಮನಿ ಪನ್ಪೇರು ಪೂರ ಒತ್ತೊಂಡೇನು. ಮುಲ್ಪ ಒಂಜಿ ಕುಕ್ಕುದ ಮರ ಉಂಡು. ಹೋಯ್ ಸರ್ತಿ ಕುಕ್ಕಿತ್ತೇನೆ, ಈ ಸರ್ತಿ ಇಜ್ಜಿ. ಕುಕ್ಕುಂಜಿ ನಮ್ಮಲ್ತು. ನಿಗ್ಲೇ ಒಂಜಿ ಕತೆ ಗೊತ್ತುಂಡಾ? ಒಂಜಿ ಮಲ್ಲ ಗುಡ್ಡೆ ಇತ್ತಿನ್ಗೆ. ಮಲ್ಲ ಪಂಡ ಈತ್ ಮಲ್ಲ ಅತ್ತು, ಮಲ್ಲ ಗುಡ್ಡೆ. ಅಲ್ಪೊಂಜಿ ರಕ್ಕಸ ಇತ್ತನ್ಗೆ ಮಲ್ಲ. ಕತೆ ಎಡ್ಡುಂಡು ಅಂತ ಕಣ್ಣು ಗುರುಂಡು ಆತೆ ಬೇತಲೆ. ಆ ರಕ್ಕಸೆ ಬೊರ್ಚಿ ನಿಗ್ಲೆ ಪೋಡಿಗೆ ಅಂಡ ಬೊರ್ಚಿ ಬೊರ್ಚಿ ಪನ್ಪುಜೆ. ತುಮ್ ಕ್ಯೂ ಡರ್ತಿ ಹೋ, ಡರೋ ಮತ್. ಧೂಳುಲೊಂಡು ಮಸ್ತ್ ಧೂಳುಡು ಮೀಯೋಲೆ ಅಂಚಾತೀನಿ. ಧೂಳುಲೊಂಡು ಮಸ್ತ್ ಧೂಳುಡು ಮೀಯೋಲೆ. ಈ ಸರ್ತಿದ ಫಸ್ಟ್ the ಬೆಲಕಾಯಿ ಪರಿಮಳ ಅರ್ಪಣೆಂಕ್. ಆಸುಮುಸು ಬತ್ತಿನೇ ಒಲಿ ಮರಿಡೆ ಮುಟ್ಟ. నేనేం తిన్పుని. ಬೋಡ ಪೆಲಕಾಯಿ ಬೋಡ. ಬಲ ಬಲೆ ಗಾಯ್ಸ್, ಬಲ ಬಲೆ ಗಾಯ್ಸ್. ಶುರು ಮಾಲ್ತಾನ. ಇದನ್ನ ಶೇರ್ ಮಾಡಿ, ಲೈಕ್ ಮಾಡಿ, subscribe, subscribe. Subscribes. Subscribes. ಕೆಂಪು ಬಟನ್ ಅನ್ನು ಒತ್ತಿ, ಕೆಳಗಿನ ಗಂಟೆಯನ್ನ ಬಾರಿಸಿ. ಪಕರ ಸರಕ ಬಚ್ಚ ಬರಕ ರಾಯ್ ಸರಸ ಪಕರ ಸರಕ ಬಚ್ಚ ಬರಕ ರಾಯ್.